संकल्प उद्घाटन ಒಳ್ಳೆ ಒಂದು ಲೋಕದೋಷಕ್ಕೆ ಆಸರಾವಾಡು ಕಸರವಾಡು ನನಗೆ ಹೋಯಿಟ್ಟಿಲ್ಲ ಇಟ್ಟು ಹೋಯಿನಲ್ಪ ಬತ್ತಿನಲ್ಪ ಮಾತ ಐದು ಮೂರ್ತಿನ ಸರ್ವ ಸಹಕಾರ ತಿಕ್ಕದು ಐನು ಶೀಘ್ರ ಅತಿ ಶೀಘ್ರ ಗಣಪತಿ ఒక లక్ష్మి మంచిది ನಮ್ಮ ಮಾತ ಪ್ರಾರ್ಥನೆ ಮಾತ ದಯವಿಟ್ಟು ನಾವು ಮಾತ ಉಡೇಕೊಡಿ ಅನ್ನು ತೆಗೆದುಕೊಂಡು ಏನು ಹುಡುಗಲ್ಲ ಅದು ಮಾತೆಲ್ಲ ನಾವು ಪರಿಸರ ಕೊಡ್ತು ನಮ್ಮ ಮೂಗಿನಾಲ್ಕು ಭಕ್ತಿನಾಲ್ಕು ಹೋಗಲ್ಲ ಒಂದು ಇತಿಹಾಸ ಆವಂದದ ಅಲ್ಲಿ ಪೂರ್ಣ ಸಹಕಾರ ಇಂಥ ಕಾಸು ವ್ಯವಸ್ಥೆ ಅವು ಸರ್ಕಾರದವರು ಸಾರ್ವಜನಿಕವಾಗಿ ಹೂವೇನೆ ಯಾರು ಪ್ರಾರ್ಥನೆ ಸೇರಿದಿನ ಮಾತ ನಮ್ಮ ಕೊಲ್ಯದ ಯೋಜನೆ ಶಾರದಾ ಮಹೋತ್ಸವ ಸಮಿತಿ ಶಾರದಾ ಸೇವಾ ಟ್ರಸ್ಟ್ದ ಮಾತ ಭಕ್ತ ಬಂಧುಗಳ ವಿನಂತಿ ಮಂತಮಿಂದಾದ ಬಂಡ ಇತ್ತಿನ ಹಿರಿಯರಾಯಿನ ಚಿತ್ತನ ಎಂಕಲ್ನ ಉತ್ಸವ ಸಮಿತಿದ ಗೌರವಾಧ್ಯಕ್ಷರು ಸೀತಾರಾಮ್ ಬಂಗೇರು ಮುಲ್ಪ ಪ್ರಾರ್ಥನೆ ಮಾಡ್ತಾರೆ ಎಡಗಲ ಕೇಂದ್ರ ಗೊತ್ತಿದ್ವಿ ಅಂತೂ ನಮ್ಮ ಶಾರದಾ ಸೇವಾ ಟ್ರಸ್ಟ್ದ ವತಿಡ್ದು ಒಂಜಿ ಎದುರುಡೆ ಎಂಕಲ್ ಒಂಜಿ ಕಟ್ಟಡ ನಿರ್ಮಾಣ ಆಪುಂಡು ಆ ಕಟ್ಟಡ ಹೊಸ ಕಟ್ಟಡ ನಿರ್ಮಾಣ ಆಪಿನ ಹೆಚ್ಚಿನ ಕೆಸರು ಕಲ್ಬಾಟಿನ ಹೆಚ್ಚಿನ ಕಾರ್ಯಕ್ರಮ ಎಲ್ಲಂಜಿ 20 ತಾರೀಕು ಕಾಂಡೆ 10 ಗಂಟೆ 20 ನಿಮಿಷಕ್ಕೆ ನಡೆಪೆರುಂಡು ಮತ್ತೆ 10:15 ಗಂಟೆಗೆ ನಡೆಪೆರುಂಡು ಅವು ಇತ್ತು ಮುಹೂರ್ತ ಎಂಕಲ್ ಆಯ್ತು ಆಮಂತ್ರಣ ಇತ್ತೆ ಮುದ್ರಣ ಆತು ಐತ ಮುಲ್ಪ ಪ್ರಾರ್ಥನೆ ಮಾಡ್ತದೆ ಇತ್ತೆ ಬಿಡುಗಡೆ ಮಲ್ಪಗ ಈ ಸಂದರ್ಭಗಳು ಎಂಕಲ್ನ ನೂತನ ಈ ಕಟ್ಟಡ ಸಮಿತಿಯ ಗೌರವಾಧ್ಯಕ್ಷರಾಯಿನ ಚಿತ್ತನ ಶ್ರೀ ಸೌಂದರ್ಯ ರಮೇಶ್ ಬೈದೇರು ಅಂಚನೆ ಕಟ್ಟಡ ಸಮಿತಿಯ ಅಧ್ಯಕ್ಷರಾಯಿನ ಚಿತ್ತನ ಶ್ರೀ ಸತೀಶ್ ಕುಂಪಲರ್ ಬೈದೆ ಅಕಲೆನ್ಲೆ ಟ್ರಸ್ಟ್ದ ಪರವಾದ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತಂದು ಇತ್ತೆ ಎಂಕಲ್ನ ಅರ್ಚಕರಾಯಿನ ಚಿತ್ತನ ಬಗ್ಗೆ ಟ್ರಸ್ಟ್ದ ಅಧ್ಯಕ್ಷರು ಪ್ರಕಾಶ್ ಹೆಚ್ಚು ಮುಂದಿನ ಎಂಕಲಿಗೆ ಒಪ್ಪಿಸಿದ್ದಾರೆ ಈ ಸಮಿತಿಗೆ ಇತ್ತೆ ಎಂಕಲು ಅಧಿಕೃತವಾದ ಒಂದೇನು ಬಿಡುಗಡೆ ಮಲ್ತದ ಮಾತ್ರೆಗಳ ಇನ್ನು ಒಂಜಿ ಪ್ರತಿನ ಹಂಚುವ ಅಂಚನೆ ಎಲ್ಲೆಡ್ದು ಬಕ್ಕ ನೆಕ್ ಸಂಬಂಧಪಟ್ಟಿನ ಚಿತ್ತನ ಒಂಚೂರು ಹಣ ಸಂಗ್ರಹಲ ಮಾತ ಉಂಡು ಐಕ್ಲ ಮಾತೆಲ್ಲ ಸಾಕಾರ ಕೊರಡ್ದು ಅರಿಯಡ್ದರಿ ಐಕ್ ಬೇರೆ ಸಹಾಯ ಕೊರದು ಐನಾತ್ ಬೇಗ ಎಲ್ಲಂಜಿ ಶಿಲಾನ್ಯಾಸ ಸಮಾರಂಭ ಯಶಸ್ವಾಪಿನ ಮಾತ್ರ ಅತ್ತ ಹಿಡ್ದು ಬಕ್ಕ ಕಟ್ಟಡಲ ಬೇಗ ಆಪಿಲಕ್ಕತ್ತಿನ ಸಂಪೂರ್ಣ ಸಹಕಾರ ಒರಿಯಾಡ್ದವರಿಯಾಗ ಅವೇನು ನಿಗ್ಲ ಎಡ್ಡೆಡ್ಡೆ ಒಂಜಿ ಆರ್ಥಿಕ ಶಕ್ತಿ ಸಶಕ್ತಿ ಇತ್ತಿನಗಲೇನ ಈ ಸಂಪರ್ಕ ಮಲ್ತು ಕೊರದು ನೆಕ್ ಪೂರ್ಣ ಸಹಕಾರ ಕೊರಡು ಮಾಡೋದಕ್ಕೆ ಏನೊಂದಿಲ್ಲ ಇವತ್ತಿನ ಮಾತರೆಗಳ ಎಂಕಲ ಸಮಿತಿಯ ಬಚ್ಚೆ ಸ್ವಾಗತ ಇತ್ತ ಮಂಗಳಾರತಿ ಆತಂದು ಐತ ಪ್ರಸಾದ ತಿಕ್ಕೊಂಡು ಐದೊಡ ದುಂಬು ಇನ್ನೇನು ಅಧಿಕೃತವಾಯಿನ ಹಂಚಿತನ ಒಂಜಿ ಬಿಡುಗಡೆಯನ್ನು ಮಲ್ಕೊಡು ಮಲ್ಕೊಡ್ಬಣ್ಕೆ ಏನೊಂದಿಲ್ಲ ಮತ್ತು ಪ್ರಾರ್ಥನಾ ಬಿಡುಗಡೆ ಆಗ್ತಾನೆ ದೇವರಿಗೆ ತಂದು ಶಾರದಾ ಸಮುದಾಯ ಭವನ ಕೊಲ್ಯ ನೆತ್ತ ಶಿಲಾನ್ಯಾಸ 20 ತಾರೀಕು 10 ಕಾಲಕ್ಕೆ ಶಿಲಾನ್ಯಾಸ ಕಾರ್ಯಕ್ರಮ ಹೊಂದಿದೆ ಇದಕ್ಕೆ ಪೂರ್ಣ ಸಹಕಾರ ಕಾರ್ಯವಂಡ 20 ತಾರೀಕು 22ನೇ ಇಸವಿ 20 ತಾರೀಕು 23ನೇ ಇಸವಿ ಒಂದು ವರ್ಷದಲ್ಲಿ ಇದು ಕಂಪ್ಲೀಟ್ ಆದ ಕಟ್ಟಡ
ಸಮಾಜಕ್ಕೆ ಲೋಕಾರ್ಪಣೆ ಅವ್ರು ಬಂದು ಆ ಶಾರದಾ ಮಾತನ್ನು ನಾವು ನಟ್ಟೊಂದು ನಮ್ಮ ಗ್ರಾಮದ ಸೋಮನಾಥ ದೇವರಡಲ ಅಂಚನೆ ನಮ್ಮ ಗ್ರಾಮದ ಮಲ್ಯಾಳ ಚಾಮುಂಡಿ ದೈವಡ ಅಂಚನೆ ನಮ ನಂಬುದನ ಅಂಚನೆ ಪೂರ ದೈವ ದೇವಡ ಶ್ರೀಕೃಷ್ಣ ಪರಮಾತ್ಮಡ ಶಾರದಾ ದೇವಿಡ ಪ್ರಾರ್ಥನೆ ಅಲ್ಪನು ನಮ್ಮ ಶಾರದಾ ಸೇವಾ ಟ್ರಸ್ಟ್ದ ಮುಖಾಂತರ ಶಾರದೋತ್ಸವನ ನಲ್ಪ ವರ್ಷದಿಂದ ನಿರಂತರವಾದ ನಮ್ಮ ಧಾರ್ಮಿಕ ಸಾಮಾಜಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ಮಲ್ಪನ ಮುಖಾಂತರ ಇಡೀ ಉಳ್ಳಾಲದ ಭಾಗಕ್ಕೆ ನಮ್ಮ ಹಿಂದುತ್ವಗೆ ಹಿಂದೂ ವಿಚಾರಲೆಗೆ ನಮ್ಮ ಧಾರ್ಮಿಕ ಸಂಸ್ಕೃತಿನ ಒರಿಪುನಂಚಿನ ಕೆಲಸ ನಿರಂತರವಾದ ಶಾರದೋತ್ಸವ ಸಮಿತಿ ನಿರಂತರವಾದ ಮತ್ತೊಂದು ಬೈದೆ ಇನ್ನು ಶಾರದೋತ್ಸವಗೆ ಕಟ್ಟಡ ಬೋಡಾಕೆಂಡ ಕಟ್ಟಡ ಆತನು ನಮಗೆ ನಮ್ಮ ಉಪ್ಪುನ ಕಟ್ಟಡನೇ ಉಂಟು ಈ ಸರ್ಕಾರದ ನಿಯಮಾವಳಿ ಪ್ರಕಾರ ಬೇತೆ ಬೇತೆ ಕಾರಣಕ್ಕೋಸ್ಕರ ನನಗೆ ಸುಸಜ್ಜಿತವಾದ ನಂಚಿನ ನನ್ನೊಂಜಿ ಶಾರದಾ ಸಮುದಾಯ ಭವನ ಅಗತ್ಯ ಉಂಡು ಪನ್ಪನ ಕಾರಣಕ್ಕೋಸ್ಕರ ನಮ್ಮ ಮಾತೆ ಹಿರಿಯಕ್ಕಳು ಪೂರೆಲ್ಲ ಸೇರಿದು ಒಂಜಿ ಜಾಗನ ದೇತೊಂದು ಐಟ್ ಶಾರದಾ ಸಮುದಾಯ ಭವನ ಮಲ್ಪೊಡು ಐನ ಮುಖಾಂತರ ಶಾರದಾ ದೇವಿಯರ್ನ ಕೆಲಸ ಕಾರ್ಯಲ್ಲ ಬೊಕ್ಕ ಸಮಾಜದ ಬೇತೆ ಬೇತೆ ಜನಕ್ಕಳನ್ನ ಸಾಮಾಜಿಕ ಕೆಲಸ ಮಲ್ಪೇರಲ್ಲ ಧಾರ್ಮಿಕ ಸಾಮಾಜಿಕ ಕೆಲಸ ಮಲ್ಪೇರಿಗೆ ಒಂಜಿ ಸುಸಜ್ಜಿತವಾದ ಸಭಾಂಗಣ ಬೋರ್ಡು ಪನ್ಪನ ಕಾರಣಕ್ಕೋಸ್ಕರ ಮಾತೆರ್ಲ ನಿಶ್ಚಯ ಮಲ್ತದೆ ಇನಿ ಇಂಚಿತ್ತಿನ ಶಿಲಾನ್ಯಾಸ ಕಾರ್ಯಕ್ರಮಕ್ಕೆ ನಮ್ಮ ಮಾತೆರ್ಲ ಸೇರಿದು ಪ್ರಾರಂಭ ಕೊರ್ರೆಗೆ ಉಂತದ ಇನಿ ಶಿಲಾನ್ಯಾಸದ ಸಮಾರಂಭದ 20 ತಾರೀಕು ಶುಕ್ರವಾರದ 20 ತಾರೀಕು ನಡಪುನಂಚಿನ ಕಾಂಡೆ 10 ಗಂಟೆಗೆ ನಡಪುನಂಚಿನ ಶಿಲಾನ್ಯಾಸದ ಕಾರ್ಯಕ್ರಮದ ಆಮಂತ್ರಣ ಪತ್ರಿಕೆಯನ್ನು ಇನ್ನು ನಮ್ಮ ಸೌಂದರ್ಯ ರಮೇಶನ್ನೇ ಗೌರವಾಧ್ಯಕ್ಷರು ಬಕ್ಕ ಸೀತಾರಾಮನ್ನೇ ಮಾತೆಲ್ಲ ಸೇರಿದು ನೇನು ಬಕ್ಕ ಟ್ರಸ್ಟ್ದ ಅಧ್ಯಕ್ಷರು ಪ್ರಕಾಶನ್ನೇ ಪ್ರಧಾನ ಕಾರ್ಯದರ್ಶಿ ನಮ್ಮ ತೋನ್ಸೆ ಪುಷ್ಕಲ್ ಕುಮಾರ್ ಅಂಚನೆ ರಾಜೇಶ್ ಮಾತ ಸೇರಿದ ಹಿರಿಯಕ್ಕಳ ಸಮ್ಮುಖಡು ಇನಿ ಉದ್ಘಾಟನೆ ಮಲ್ತೇವೆ ಒಂದು ಉದ್ಘಾಟನೆ ಅನ್ನಗ ನಮ್ಮ ಏನು ಖುಷಿಟುಲ್ಲನ ನಿರಂತರವಾದ ಬಿಲ್ಡಿಂಗ್ದ ಕೆಲಸ ಅನ್ನಗಲ್ಲ ನಮ್ಮ ಇದೇ ಖುಷಿಟುಕ್ಕೊಡು ನಮ್ಮ ನಿರಂತರವಾದ ನಮ್ಮ ಶಾರದೋತ್ಸವದ ಕಟ್ಟಡಗೆಲ್ಲ 20 ತಾರೀಕಿಗೆ ಶಿಲಾನ್ಯಾಸ ಆಯ್ಬೆಟ್ಟಿಗೆ ನಮ್ಮ ಕೆಲಸ ಮುಗೀಜಿ ಕೆಲಸ ಪ್ರಾರಂಭ ಆಗುನಿ ಇನ್ನಿರ್ದಿಷ್ಟ ಪ್ರಾರಂಭ ಆಂಡು ಇನಿ ಪ್ರಾರಂಭ ಆಂಡ 20 ತಾರೀಕಿಗೆ ನಿರಂತರವಾದ 20 ತಾರೀಕಿನ ಬಗ್ಗೆ ಕಟ್ಟಡದ ಕೆಲಸ ಕಾರ್ಯಗಳು ಶುರುವಾಪನು ಕಟ್ಟಡ ಕಟ್ಟುನೇಕಿ ಏರ್ಲದಾಲ ತೊಂದರೆ ಇತ್ತು ನಮ್ಮ ಏರ್ಲ ಮೇಸ್ತ್ರಿ ಆಪನ ಅದನ್ನ ನಮ್ಮ ಏರ್ಲ ಸೆಂಟ್ರಿಗೆ ತಕ್ಕಲಾಪನ ಅವಶ್ಯಕತೆ ಇತ್ತು ಆಂಡ ಅರೆಗೆ ಬೇಲೆ ಮಂತ್ರಿಗೆ ಹೆಚ್ಚಿನ ಆರ್ಥಿಕವಾದ ಕೆಲಸ ಸಹಕಾರ ಕಾಸಲೇನು ಕೊರಂಡ ಐನ ನಿರಂತರವಾದ ಕೊರಪುನಂಚಿನ ಅವಶ್ಯಕತೆ ಒಪ್ಪುನು ಬೊಕ್ಕ ರಮೇಶನ್ನೇ ಬಲ್ಲೆಗರೆ ಒಂಜಿ ವರ್ಷಡ ಪೂರ್ತಿ ಆವಡದಾಂಡ ನಮ್ಮ ಪೂರ್ತಿ ಗಮನಲ್ಲೂ ಶಾರದಾ ಸಮುದಾಯ ಭವನದ ಕಟ್ಟಡ ಆಪುನ ಕೆಲಸ ಕಾರ್ಯಗಳಿಗೆ ನಿರಂತರವಾದ ನಮ್ಮ ಮನಸ್ಸು ಕೊರಡು ಯಾರು ಮಾತಾಡಲ್ಲ ವಿನಂತಿ ಮಲ್ಪನು ನಮ್ಮ ಪೂರೆಲ್ಲ ಕಾಸು ಕೊರ್ರೆ ಆಪುಜಿ ಪೂರನ್ನೆಲ್ಲ ಕಾಸಡೇ ಒಂಜಿ ಕೆಲಸ ಆಪುನೊಂದು ಎಂತ ನಂಬಿಕೆ ಇಜ್ಜಿ ಯಾನ್ ನಿಗ್ಲ ವಿನಂತಿ ಮಲ್ಪನು ನಮ್ಮ ಮಾತೆಲ್ಲ ನಮ್ಮ ಹೆಚ್ಚು ಸಮಯ ಸಹ ನೇಕು ಕೊರಡು ಸಮಯ ಕೊರನಾಗ ಖಂಡಿತ ಐತಾತಿಗೆ ಕಾಸಲು ಪೂರ ಬರ್ಕೊಂಡು ಒಂಜಿ ತಿಕಂಡು ಒಡೆಗಾಳರ ರಮೇಶನ್ನೇ ಲೆತ್ತೇರ್ದಾಂಡ ಬೆಂಗಳೂರಿಗೆ ಬಿನಿ ಡೊನೇಷನ್ಗೆ ಬಿನಿ ಪೋಯರ ಇತ್ತಂದಾಂಡ ಆನಿ ಏರ್ಲ ಕಾಸು ಕೊರಪುನೆ ಬರ್ಪುನದ್ದು ಸಮಯ ಕೊರಪುನೆ ಬೆಂಗಳೂರಿಗೆ 4 ದಿನ ಬಂತೆಂದಾಂಡ ಅವೇ ಬಾರಿ ಮಲ್ಲ ಕಾಸು ನಂಬುದೆ ಸಮಯ ಕೊರಪುನ ಭಾರಿ ಪ್ರಾಮುಖ್ಯ ನಮ್ಮ ಸಮಯ ನಿರಂತರವಾದ ನೇಕು ಕೊರಡು 5 ರೂಪಾಯಿ ಕೊರಪುನ ಎಲ್ಲ ಭಾರಿ ಶ್ರೇಷ್ಠ ಜನನೇ 5 ಲಕ್ಷ ರೂಪಾಯಿ ಕೊರಪುನ ಅಲ್ಲ ಆ ಶಾರದೋತ್ಸವದ ಈ ನೇಕು ಶ್ರೇಷ್ಠ ಜನನೇ ಆಗ 5 ಲಕ್ಷ ಕೊರಪುನ ದೇವರ ತಾಕತ್ತು ಕೊಡ್ತೇವೆ ವರೆಯಾಗ 5 ರೂಪಾಯಿ ಕೊರಪುನ ತಾಕತ್ತು ಕೊಡ್ತಾರೆ ಆಂಡ ಶಾರದೋತ್ಸವಕ್ಕೆ ಶಾರದಾ ದೇವರಿಗೆ ನಮ್ಮ ಮಾತೆಲ್ಲ ಒಂಜೆ ಆ ಹಿನ್ನೆಲೆಯಲ್ಲಿ ನಮ್ಮ ಮಾತೆಲ್ಲ ಕೆಲಸ ಮಲ್ಪನಂಚಿನ ಅವಶ್ಯಕತೆ ಉಂಟು 20 ತಾರೀಕಿಗೆ 40 ವರ್ಷದಿಂದ ಏರ್ಪೂರ ನಮ್ಮ ಶಾರದಾ ಸೇವಾ ಟ್ರಸ್ಟ್ಗೆ ಶಾರದಾ ಉತ್ಸವಕ್ಕೆ ನನಗೆ ಏರ್ಪೂರ ಪ್ರಕಾಶನ ಸಹಕಾರ ಮಲ್ದಿರ ಪ್ರತಿ ವರಿಯಲ್ಲ ಬುಡಂದೆ ಎಲ್ಲಂಜಿದ ದಿನ ಈತು ಮಲ್ಲ ಒಂಜಿ ಬಿಲ್ಡಿಂಗ್ ಶಿಲಾನ್ಯಾಸ ಮಲ್ದಿರ ಎಂಕ್ಲೆಲ್ಲ 5 ಜೇರು ಮಾರಿ ಹಾಕಲು ಪೂರ ಬತ್ತೀರು ಮಂತೀರು ಬೋಯರು ಅಂಚಾರ ಬಲ್ಲಿ ಪ್ರತಿ ಒಂಜಿ ಬಾಲೆಲ್ಲ ಪ್ರತಿ ಒಂಜಿ ಊರದ ಜನಕ್ಕುಲ್ಲ 1,000 ನೋಟಿಸ್ ಮಲ್ತಿರ 2,000 ಜನ ಸೇರೋಡು ಮಲ್ಪ ನಾವು ಭಾರಿ ಮಲ್ಲ ಪ್ರಮಾಣದ ಅನೇಕ ಕಾರ್ಯಕ್ರಮನ ಅತ್ಯಂತ ಯಶಸ್ವಿ ಮಲ್ಪನೆಗೆ ನಮ್ಮ ಮಾತೆಲ್ಲ ಸೇರೋಡು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ನಮ್ಮ ಲೋಕಸಭಾ ಸದಸ್ಯರು ನಮ್ಮ BJPದ ರಾಜ್ಯ ಅಧ್ಯಕ್ಷರು ನಳಿನ್ ಕುಮಾರ್ ಕಟೀಲ್ ಬರ್ಪೇರು ಅಂಚನೆ ಈ ಶಿಲಾನ್ಯಾಸ ಮಲ್ಪೇರೆ ಕಟೀಲ್ದ ವೇದಮೂರ್ತಿ ಶ್ರೀ ಲಕ್ಷ್ಮೀ ನಾರಾಯಣ ಅಸ್ರಣ್ಯರು ಈ ಒಂಜಿ ಶಿಲಾನ್ಯಾಸನ ನಡಪಾದ ಕೊರ್ಪೇರು ಕಟೀಲ್ದ ಅಪ್ಪನ ಪುದರ್ಡು ಶಾರದಾ ದೇವರನ ಪುದರ್ಡು ಆರು ಬರ್ತದೆ ಸ್ವಲ್ಪ ಶಿಲಾನ್ಯಾಸ ಮಲ್ತಿನ ಕೆಲಸ ಅತ್ಯಂತ ಯಶಸ್ವಿಯಾದ ಆಪನೊಂದು ನಂಬಿಕೆದ ಮಿತ್ತಾರೆ ನಮ್ಮ ಮಾತೆಲ್ಲ ಲೈದ
ದೀಪ ಪ್ರಜ್ವಲನೆ ಮಲ್ಪೆರೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸಹ ಪ್ರಾಂತ ಸಹಕಾರ್ಯವಾರ ನಂಚಿನ ಪ್ರಕಾಶನ್ನೇ ಈ ಒಂದು ಕಾರ್ಯಕ್ರಮಕ್ಕೆ ಬರ್ಪೇರು ಅಂಚನೆ ನಂಗೆ ಭಾರಿ ಸಹಕಾರದ ಅವಶ್ಯಕತೆ ಉಪ್ಪನ ಕಾರಣಕ್ಕೋಸ್ಕರ ಧಾರ್ಮಿಕ ದತ್ತಿ ಇಲಾಖೆಯ ನಡಬಾಯನಾರು ಸಮಾಜ ಕಲ್ಯಾಣ ಇಲಾಖೆ ಪಕ್ಕದ ಹಿಂದುಳಿದ ವರ್ಗಗಳ ಕಲ್ಯಾಣ ಇಲಾಖೆದ ಮಂತ್ರಾಲಯನ ಕೋಟ ಶ್ರೀನಿವಾಸ ಪೂಜಾರ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ಐತೊಟ್ಟಿಗೆ ನಮ್ಮ ಮಾತೇರನೆಲ್ಲ ಹಿತೈಷಿ ಗುರ್ಮೆ ಸುರೇಶ್ ಶೆಟ್ರಲ್ಲ ಈ ಕಾರ್ಯಕ್ರಮಕ್ಕೆ ಶಿಲಾನ್ಯಾಸ ಕಾರ್ಯಕ್ರಮಕ್ಕೆ ಬರ್ಪೇರು ಐತೊಟ್ಟಿಗೆ ನಮ್ಮ ಸೋಮೇಶ್ವರ ದೇವಸ್ಥಾನದ ನಮ್ಮ ಮಾಗನ್ಯದ ದೇವಸ್ಥಾನಲ್ಲ ನಮ್ಮ ಗ್ರಾಮದ ದೇವಸ್ಥಾನಲ್ಲ ನಮ್ಮ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಧ್ಯಕ್ಷರ ನಂಚಿನ ರವೀಂದ್ರನಾಥ್ ರೈಕುಲು ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ಖಾಲಿ ಮುಕ್ಕುಲೆ ಈತು ಜನ ಬರ್ಪುನದ್ದು ನಂಗೆ ದೇಡಿಗೆ ಕೊರಪುನಕುಲ್ಲ ಹಿರಿಯಕುಲ್ಲ ಮಾರ್ಗದರ್ಶನ ಮಲ್ತಿನಕುಲ್ಲ ಈತ ಸಮಯ ಈ ಉತ್ಸವ ಸಮಿತಿನ ದುಮ್ಮುಕೊನಕುಲು ಮಾತೆರಲ್ಲ ಈ ಕಾರ್ಯಕ್ರಮಕ್ಕೆ ಬರ್ಪೇರು ನಮ್ಮ ಬರಿಯರಿಗೆ ಮಾತೆರೆಗಳ ಕಾರಣಕರ್ತರು ನಮ್ಮ ಈ ಶಾರದೋತ್ಸವ ಸಮಿತಿ ರೂಪನಕುಲು ಆವಡೊಂದು ನಿಕ್ಲ ಮಾತೆರಲ್ಲ ವಿನಂತಿ ಮಲ್ತೊಂದು ಎಲ್ಲರದ್ದು ಬಗ್ಗ ಇನ್ವಿಟೇಷನ್ ತೆತ್ತೊಂದು ನಮಗೆ ಒಲ್ಪ ಏರೇನು ಲೆಪ್ಪರೆ ಹಾಪನು ಎರಡು ಕಾಸು ಸಂಗ್ರಹ ಮಲ್ಪರೆ ಹಾಪನು ಎರಡು ಸಮಯಕ್ಕೆ ಪ್ರಯತ್ನ ಮಲ್ಪರೆ ಹಾಪನು ಪೂರಾ ಕೆಲಸಲೆಲ್ಲ ನಮ್ಮ ಅತ್ಯಂತ ಸುಸೂತ್ರವಾದ ಮಾತೆಲ್ಲ ಮಲ್ಪರೆಗೆ ನಮಗೆ ಶಾರದಾ ದೇವರೇ ನಂಗೆ ಅನುಗ್ರಹ ಮಲ್ಪಡ ಈ ಸಂದರ್ಭದಲ್ಲಿ ಪ್ರಾರ್ಥನೆ ಮಲ್ತೊಂದು ಮಾತೆಲ್ಲ ಸಹಕಾರ ಮಲ್ಪಲೆಂದು ವಿನಂತಿ 20 ತಾರೀಕು ಭಾರಿ ಮುಟ್ಟೋಡುಂಡು ಐಕೆ ಬಾಡೋದು ನಮ್ಮ ವಾರದ ಪೂಜೆ ಶುಕ್ರವಾರ ಪ್ರತಿ ವರ್ಷ ದೇವರ ಎದುರಿಗೆ ಏನು ಬಿಡುಗಡೆ ಮಲ್ಪಕೊಂಡು ಬಂದದ್ದು ಅಂತ ಅರ್ಜೆಂಟ್ ಎಂಕಲ್ ಮಾತಾ ಆಯ್ನತ್ತು ಫೋನ್ ಮಾಡಿ ಬಂತಂದ್ರೆ ಕೆಲವರು ಒಂಚೂರು ಅನಾನುಕೂಲ ಮುಂದರ್ಸಲಿ ಅಂತ ಬಂಡೇರಿ ಎಂಕಲ್ನ ಸಮಿತಿದಾಗೆಲ್ಲ ಅಂಚ ನನ್ನ ಎಲ್ಲ ಈಗ ಪಂಡ ಎಂಕಲಿಗೆ ಮುಟ್ಟಪ್ಪನ ಹಿಡ್ದವರ ದೇವರನ್ನ ಎದುರು ಬಿಡುಗಡೆ ಮಲ್ಪನ ಭಾಳ ಮುಖ್ಯ ಅಂತ ಬಂದದ್ದು ಈ ಶುಕ್ರವಾರ ನಾವು ಒಂದು ಶುಕ್ರವಾರ ಲೇಟ್ ಆಗ್ಬಿಡತ್ತೆ ಐಕೆ ಬಾಡೋದು ಈ ಬಿಡುಗಡೆ ಮಲ್ತೀನಿ ಈ ಸಮಾರಂಭಗೂ ಭಾರಿ ಪುರ್ಸೊತ್ ಮಲ್ತಂದು ಬರ್ತೀನಿ ಅಂಚಿದ್ದ ನಮ್ಮ ಗೌರವ ಅಧ್ಯಕ್ಷರು ಶ್ರೀಯುತ ಸೌಂದರ್ಯ ರಮೇಶ್ ಅಂಚನೆ ಎಂಕಲ್ನ ಕಟ್ಟಡ ಸಮಿತಿ ಅಧ್ಯಕ್ಷರು ಸತೀಶ್ ಕುಂಪಲ ಬೊಕ್ಕ ಮತ್ತು ಎಂಕಲ್ನ ಪೂರ ಸಮಿತಿದ ಕಟ್ಟಡ ಸಮಿತಿದ ಬೊಕ್ಕ ಟ್ರಸ್ಟ್ ಸಮಿತಿದ ಉತ್ಸವ ಸಮಿತಿದ ಮಾತಾ ಪದಾಧಿಕಾರಿಗಳಿಗೆ ಧನ್ಯವಾದ ಸಂದರ್ಭದಲ್ಲ ಸಮುದಾಯ ಸೇವಾ ಸಂಸ್ಥೆಯ ಸಮುದಾಯ ಭವನದ ಬತ್ತುವಂಚ ಗೌರವ ಅಧ್ಯಕ್ಷರಾದ ನಮ್ಮ ಸೌಂದರ್ಯ ರಮೇಶರಿಗೆಲ್ಲ ನಮ್ಮ ಪರವಾಗಿ ಅಭಿನಂದನೆ ಸಲ್ಲಿಸುವಂಥದ್ದು ಅಂಚೆ ಅಧ್ಯಕ್ಷರಾದ ಸತೀಶ್ ಕುಂಪಲ ಮೇರೆಗೆಲ್ಲ ನಮ್ಮ ಸಮಿತಿ ಪರವಾದ ಧನ್ಯವಾದ ಅಂತದ್ದು ಅಂಚೆ ಕಾರ್ಯಾಧ್ಯಕ್ಷರಿಗೆ ಗಣೇಶರು ಅನಿರೀಕ್ಷಿತವಾದಂಥ ವೈದ್ಯರು ಅವರಿಗೆಲ್ಲ ಅಂಚೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ ಕಟ್ಟಡ ಸಮಿತಿಯ ತೋಂಚ ಪುಷ್ಕಲ್ ಕುಮಾರರಿಗೆ ಈ ನೇತ ಕೋಶಾಧಿಕಾರಿ ನಮ್ಮ ಆಯ್ನ ಉಮೇಶ್ ಕುಲಾಲ್ ಕಣ್ಣೀರು ತೋಟ ಮೇಲೆಗೆಲ್ಲ ಪಕ್ಕ ನಮ್ಮ ಜೊತೆ ಕಾರ್ಯದರ್ಶಿ ಆದರೆ ನಮಗೆ ಹೊಸ ಜನ ಚಂದ್ರರಾಜ್ ಕಣ್ಣೀರು ತೋಟ ಮೇಲೆ ಆಯ್ಕೆ ಬಂದದ ಮಿಗಳ ಮಾತ್ರ ಸಹಕಾರರು ನಮ್ಮ ಮತ್ತಪ್ಪಜ್ಜಕ್ಕೂ ಸೇರಿ ನಂಜಿನೆಟ್ಟು ಈ ಮಲ್ಪನ ಕಾರ್ಯ ಮಾತಾ ಸಂಘ ಸಂಸ್ಥದ ಅಧ್ಯಕ್ಷ ಪದಾಧಿಕಾರಿನಾಗಲಿ ಮಾತಾ ಬರ್ತದೆ 20 ತಾರೀಕು ದಾನಿ ನಮ್ಮ ವಿಜ್ಞಾಪನ ಪತ್ರ ಬಿಡುಗಡೆ ಉಂಟು ಐಕ್ಯದ ಮಾತೆಲ್ಲ ಸೇರಿದೆ ಕಾರ್ಯಕ್ರಮದ ಪೊರ್ಲು ಬಂತುಕೊಂಡು ಬಂದಿದೆ ಈಗೆಲ್ಲ ಮಾತಾಡದ ವಿನಂತಿ ಬಂತದ್ದು ಸಭೆಯ ಮುಕ್ತಾಯ ಬಂತಂದ ಜೈ ಶಾರದಾ ಮಾತೆ.